ಮೂಲು ವರ್ಷಗೂ ಒಂಜಿ ಸತಿ ಮಾತ್ರನೇ ಪಟಾಕಿ ಬಿಡ್ತೀನಿ ಅವು ಈ ಸಮ್ಮರ್ ಫೆಸ್ಟಿವಲ್ಗೆ. ಎಲ್ಲಿಯ ಜೋಕ್ಲೇಡ್ದು ಪತ್ತದು 80-90 ಇಯರ್ಸ್ ದಕ್ಲು ನಡೆ ಮುಟ್ಟ ಪೂರೆಲ್ಲ ಸೆಲೆಬ್ರೇಟ್ ಮಲ್ ಸ್ವಲ್ಪ ಜಾಗ ತಿಕ್ಕೊಂಡು ಅಲ್ಪ ಉಂತೊಂದು ತುಯ್ಯರೆ ಪಂದು ಈತ್ ಜನ ಬರೋಂದುಲ್ಲೇರು. ನಮಸ್ಕಾರ ಮಾತೇರಿಗ್ಲ, ವೆಲ್ಕಮ್ ಟು ಮೈ ನ್ಯೂ ವ್ಲಾಗ್. ಇಂಚೊಲ್ಲರು ಮಾತೇರ್ಲ ಇಂಕುಲ್ ಮೂಲ ಸೌಖ್ಯ ನಿಕುಲ್ಲ ಸೌಖ್ಯ ಪಂದೆ ಎನ್ನುವೆ. ಇಂಕ ಲಾಸ್ಟ್ ವೀಕ್ ಸುಮಾರು ಜನ ಮೆಸೇಜ್ ಮಲ್ತಿತ್ತಾರೆ ಪಂಡ ಜಪಾಂಡ್ ಸುನಾಮಿ ವಾರ್ನಿಂಗ್ ಪೂರ ಇತ್ತಂಡು. ಸೊ ಅಂಚಾದು ಮುಲ್ಪ ದಾಲಲ ಪ್ರಾಬ್ಲಮ್ ಆತುಜಿ ಪೂರ ಆರಾಮ್ ಉಂಡು. ಆ್ಯಂಡ್ ಇನಿ ನಾನು ದಾದ ವಿಷಯದ ಬಗ್ಗೆ ವಿಡಿಯೋ ಮಲ್ತೊಂದುಲ್ಲೆ ಪಂಡ ನಿಕಲಿಗೆ ಜಪಾನ್ದ ಸಮ್ಮರ್ ಫೆಸ್ಟಿವಲ್ ಎಂಚ ಒಪ್ಪುಂಡು ಪಂದಿ ನಿತುಷ್ಪವೆ. ಈ ಸಮ್ಮರ್ ಫೆಸ್ಟಿವಲಿನ ದಾಯಿಗೆ ಮಲ್ಪು ಇರ್ಪಂಡ ನಿಕಲಿಗೆ ಗೊತ್ತುಂಡು ಜಪಾನ್ಡು ಪೂರ ಒಂತೆ ಚಳಿ ಜಾಸ್ತಿ. ಈ ಸಮ್ಮರ್ ಟೈಮ್ಡು ಮಾತ್ರ ಈತ ಆರಾಮದು ಪಿದೈ ಪೂರ ತಿರ್ಗರಾಪಿನಿ. ಅಂಚನೆ ಸಮ್ಮರ್ ಟೈಮ್ಡು ಜೋಕ್ಲಿಗೆ ಸ್ಕೂಲಿಗೆ ಪೂರ ರಜೆ ಉಪ್ಪೋಡು ಅಂಚಾದು ಈ ಸಮ್ಮರ್ ಫೆಸ್ಟಿವಲ್ನ ಪೂರ ಕಡೆಲ್ಲ ಸೆಲೆಬ್ರೇಟ್ ಮಲ್ಪೇರು. ಅಂಚನೆ ನಿಕಲೆ ನನೊಂಜಿ ವಿಷಯ ಪನೋಡು ಈತ ನಮ್ಮ ಊರುಡು ನಮ್ಮ ದಾದ ಈವೆಂಟ್ ಇತ್ತಂಡಲ್ಲ ಪಟಾಕಿ ಪೂರ ಬುಡ್ದು ಸೆಲೆಬ್ರೇಟ್ ಮಲ್ಪುವಂತ ಮೂಲ ಅಂಚ ಇಜ್ಜಿ ಮೂಲು ವರ್ಷಗೂ ಒಂಜಿ ಸತಿ ಮಾತ್ರನೇ ಪಟಾಕಿ ಬಿಡ್ತೀನಿ ಅವು ಈ ಸಮ್ಮರ್ ಫೆಸ್ಟಿವಲ್ಗೆ. ಮುಲ್ಪ ಫೈರ್ ವರ್ಕ್ ಫೆಸ್ಟಿವಲ್ ಅಂದ ಆಪುಂಡು. ಸೊ ಇನಿ ಎಂಕುಲು ಅಡೆಗೆ ಪೋಂದುಲ್ಲ ಫೈರ್ ವರ್ಕ್ ಫೆಸ್ಟಿವಲ್ ತುಯ್ಯರೆ ಲಾಸ್ಟ್ ಇಯರ್ಲ ಪೋದಿತ್ತ ಮಸ್ತ್ ಎಡ್ಡೆ ಉಪ್ಪುಂಡು. ಈ ಫೈರ್ ವರ್ಕ್ ತುಯ್ಯರೆ ಬೇತೆ ಬೇತೆ ಕಡೆಯರ್ದು ಜನಕುಲು ಬರ್ಪೇರು. ಅಂಚನೆ ಸಮ್ಮರ್ ಫೆಸ್ಟಿವಲ್ ಪಂಡೈತೆ ನಮ್ಮ ಊರು ಡೆಂಚ ಜಾತ್ರೆ ಪೂರ ಉಪ್ಪುಂಡತ ನಮ್ಮ ಊರ್ದಕ್ಕುಲು ಸೇರ್ದು ಸೆಲೆಬ್ರೇಟ್ ಮಲ್ಪುವತ. ಅಂಚ ಪ್ರತಿ ಕಡೆಯಲ್ಲ ಮುಲ್ಪ ಪ್ರತಿಯೊಂಜಿ ಏರಿಯಾಡ್ಲ ಮುಲ್ತ ಜನಕುಲೆ ಸೇರ್ದು ಈ ಸಮ್ಮರ್ ಫೆಸ್ಟಿವಲ್ನ ಸೆಲೆಬ್ರೇಟ್ ಮಲ್ಪುನು. ಮುಂದೆಟ್ಟು ಅಕಲ್ನ ಟ್ರೆಡಿಷ್ನಲ್ ಡ್ಯಾನ್ಸ್ ಉಪ್ಪುಡು ಅಂಚನೆ ಅಕಲ್ನ ಫುಡ್ ಐಟಮ್ಸ್ ಪೂರ ಸ್ಟಾಲ್ ಪಾಡ್ದು ಉಪ್ಪೇರು. ನಮ್ಮಲ ಅಡೆಗು ಪೋಲಿ ಅಕಲ್ನ ಜೊತೆ ಎಂಜಾಯ್ ಮಲ್ಪೊಲಿ. ಇಂಕುಲಿತ್ತೆ ಇನಿ ವರ್ಷಗ್ ವರ ಆಪಿನ ಫೈರ್ ವರ್ಕ್ ಫೆಸ್ಟಿವಲ್ ತುಯ್ಯರೆ ಪೋಂದುಲ್ಲ ಒಂದು ಎಂಕಲ್ನೇ ಸಿಟಿಗೆ ಎಂಕುಲು ಪೋಂದುಪ್ಪುನು. ಐಡ್ದೊಂಬು ಕೋಡೆ ಎಂಕಲ್ನ ಇಲ್ಲ ಕೈತಳ್ಳಿ ಮೂಲು ಸಮ್ಮರ್ ಫೆಸ್ಟಿವಲ್ನ ಪೂರೆರ್ಲ ಸೇರ್ದು ಸೆಲೆಬ್ರೇಟ್ ಮಲ್ದೇರು. ಸೊ ಐಕೆ ಎಂಕುಲ್ಲ ಪೋದಿತ್ತ ಮಸ್ತ್ ಎಡ್ಡೆ ಇತ್ತ ನಿಂಗೆ ಮಸ್ತ್ ಇಷ್ಟ ಅಂಡು. ಸೊ ಐತ ಕ್ಲಿಪ್ಪಿಂಗ್ ನೀತೆ ಪಾಡುವೆ ತೂವೊಂದು ಬಲೆ. ಉಂದು ಎಂಕಲ್ನ ಇಲ್ಲದ ಕೈತಳ್ಡೆ ನಡಪುನ ಸಮ್ಮರ್ ಫೆಸ್ಟಿವಲ್ ಸೌಂಡ್ ಕೇಂದ್ರ ಎಂಕುಲ್ ಬತ್ತೀನಿ ದಾದ ತೂವೊಂದು ಕೊಯ್ ಪಂದು ತೂನಗ ಸಮ್ಮರ್ ಫೆಸ್ಟಿವಲ್ ಆ ಒಂದಿತ್ತಡು ಮುಲ್ಪ ಉಂದೆತ ಸ್ಪೆಷಾಲಿಟಿ ದಾದ ಪಂಡ ಎಲ್ಲಿಯ ಜೋಕ್ಲೆ ಹಿಡ್ದು ಪತ್ತದು 80-90 ಇಯರ್ಸ್ ದಕ್ಲು ನಡೆ ಮುಟ್ಟ ಪೂರೆರ್ಲ ಸೆಲೆಬ್ರೇಟ್ ಮಲ್ಪುವೆರು. ಎಂಕುನೊಂದು ತೂನಗ ದಾದ ನೆನಪಾಂಡು ಪಂಡ ನಮ್ಮ ಊರುಡು ನಮ್ಮ ಜಾತ್ರೆ ಪುರ ಮಲ್ಪುವತ ಸೇಮ್ ಅಂಚೆನೆ ಉಂದುಲ ಏರಿಯಾ ವೈಸ್ ಸೆಲೆಬ್ರೇಷನ್ ಮಲ್ಪುನು. ಇಂಚೆನೆ ಬೇತೆ ಬೇತೆ ಏರಿಯಾಡು ಅಕುಲು ಸಪ್ರೇಟ್ ಆದ ಸಮ್ಮರ್ ಫೆಸ್ಟಿವಲ್ ಸೆಲೆಬ್ರೇಟ್ ಮಲ್ಪುವೆ. ನಿಕುಲಿತೆ ಎನ್ನರು ಎಂಕಲೆಗೆ ಎಂಚ ಗೊತ್ತಾಂಡು ಈ ಫೆಸ್ಟಿವಲ್ ದ ಪಂದು ಮೂಲ ದಾದ ಪಂಡ ನಮ್ಮ ಏರಿಯಾದ ಸೆಂಟರ್ಡ್ ನೋಟಿಸ್ ಬೋರ್ಡ್ ಪಾಡುವೆರು ದಾದ ವಿಷಯ ಎತ್ತಂಡಲ್ಲ. ಸೊ ಎಂಕುಲು ಅಡೆ ಪೋದು ಚೆಕ್ ಮಲ್ತ ಅಪ್ಪ ಗೊತ್ತಾಂಡು ಸಮ್ಮರ್ ಫೆಸ್ಟಿವಲ್ ಉಂಡು ಪಂದು. ಅಂಚನೆ ಮೂಲು ಸುಮಾರು ಆತು ಸ್ಟಾಲ್ಸ್ ಇತ್ತಡು ಬೊಕ್ಕ ಜೋಕ್ಲೆಗ್ ಗೊಬ್ಬರ ಎಲ್ಲೆಲ್ಲಿಯ ಈ ಥರದ ಗೇಮ್ಸ್ ಪುರ ದೀದಿತ್ತೇರು. ಇಂಕ ನಿಜ ಪನ್ನೋಡಾಂಡ ಮೂಲು ಮಸ್ತ್ ಖುಷಿಯಾಯಿನ ವಿಷಯದಾದ ಪಂಡ ನಿಕುಲಿತೆ ತೂವೊಂದು ಪುನ ಈ ಸಮ್ಮರ್ ಫೆಸ್ಟಿವಲ್ ಉಂಡತ ಉನೋನು ಮುಕುಲ್ ಮನಸ್ ಬುಡ್ದು ಮಸ್ತ್ ಖುಷಿಯಾದ ಸೆಲೆಬ್ರೇಟ್ ಮಲ್ಪುವೆರು ತೂವೊಲಿ. ಏತೇತೋ ಪ್ರಾಯದಕುಲು ಅಜ್ಜ ಅಜ್ಜಿನಕುಲು ಸಮೇತ ಒಂದೇಟು ಪಾರ್ಟಿಸಿಪೇಟ್ ಮಲ್ಪುವೆರು. ಅಕಲೇನು ತೂನಗ ಏತು ಖುಷಿ ಆಪುಂಡು ಪಂಡ ಲೈಫ್ ಪಂಡ ಈತೆ ಪ್ರತಿಯೊಂಜಿ ನಿಮಿಷನ್ಲ ನಮ್ಮ ಎಂಜಾಯ್ ಮಲ್ಪೊಡು ಪನ್ಪಿನ ಗೊತ್ತಾಪುಂಡು. ಅಕುಲು ಎಂಚ ಪಂಡ ಅಕುಲ್ ನಲ್ಪುನ ಜೊತೆ ನಮನ್ಲ ಲೆಪ್ಪುಯರು ಅಕುಲು ಬಲೆ ಬಲೆ ಪೂರೆರ್ಲ ಬಲೆ ಪಂದು ಖುಷಿ ಆಪುಂಡು. ಎಂಕ್ ಆಕ್ಚುಲಿ ಫಸ್ಟ್ಗೆ ಐಡಿಯಾನೇ ಇತ್ತು ಜಿ ಮಕ್ಕಳು ದಾದ ಮಲ್ತೊಂದುಲ್ಲೇರು ಪಂದು. ಬಟ್ ಎಂಕ ಮೂಲು ಒಂಜಿ ವಿಚಿತ್ರ ಅಂಡು ದಾದ ಪಂಡ ಪೂರೆರೆಗ್ಲ ಸ್ಟೆಪ್ಸ್ ಬರ್ಪುಡು ಮಿತ್ತಡು ಒಂಜಿ 4-5 ಜನ ದಾದ ನಲ್ತೊಂದಿತ್ತೇರು ಅವೆಂತೂದು ತಿರ್ತಿದ ಅಕುಲು ಕಾಪಿ ಮಲ್ಪಾರೆ ಆತೆ. ಬಟ್ ಪೂರೆರ್ಲ ತಿರ್ತಡಿತ್ತಿನಕುಲು ಸೇಮ್ ಸ್ಟೆಪ್ ಕರೆಕ್ಟ್ ಅದು ನಲ್ತೊಂದಿತ್ತೇರು. ಒಂದು ಎಂಚ ಸಾಧ್ಯ ಪಂದು ಹೆಂಗೆ ಮಸ್ತ್ ವಿಚಿತ್ರ ಒಂದಿತ್ತಂಡು ಬೊಕ್ಕಕ್ಕೇಂತೂ ನಾ ಗೊತ್ತಾಂಡು ಮೂಲ ಎಂಚ ಪಂಡ ಎಲ್ಲಿಯ ಬಾಲೆಡ್ದಿಂಚಿ ಸಮ್ಮರ್ ಫೆಸ್ಟಿವಲ್ಗೆ ಲೆತಂಪು ಒಂದು ಪೋಯಿರತ. ಸೊ ಪ್ರತಿ ವರ್ಷ ಉನೋನು ಮಲ್ತು ಆ ಸ್ಟೆಪ್ ಅಕ್ಕಲೆ ನೆನಪುಪ್ಪುಂಡು. ಬೊಕ ಈ ಸಮ್ಮರ್ ಫೆಸ್ಟಿವಲ್ದ ಸಾಂಗ್ಸ್ ಉಂಡತ ಒಂದೇ ಸಾಂಗ್ಗೆ ಒಂದೇ ಸ್ಟೆಪ್ಸ್ ಪಂದುಂಡು ಅಂಚ ಅದು ಪೂರೆರ್ಲ ಸೇಮ್ ಸ್ಟೆಪ್ಸ್ ಪಾಡೊಂದಿತ್ತೇರು. ಆ್ಯಕ್ಚುಲಿ ಎಂಕೊಂದು ಇಡೇ ಬತ್ತದು ಪಾರ್ಟಿಸಿಪೇಟ್ ಮಲ್ತಿ ಬೊಕ್ಕ ಗೊತ್ತಾಯಿ ನಿಂಚ ಪುರ ಉಂಡು ಪಂದು.
ಯಾನ್ ಜಪಾನಿಗೆ ಬತ್ತಿಬೋಕ ಆ್ಯಕ್ಚುಲಿ ಈ ವರ್ಷ ಫಸ್ಟ್ ಟೈಮ್ ಪಾರ್ಟಿಸಿಪೇಟ್ ಮಾಡ್ತೀನಿ ಸಮ್ಮರ್ ಫೆಸ್ಟಿವಲ್ ಎಂಕಂತೂ ಮಸ್ತ್ ಇಷ್ಟ ಮೊಕಲ್ನ ಕಲ್ಚರ್ ಮೊಕಲು ಉಪ್ಪುನ ರೀತಿ ಪೂರ ತೂದು ಅಂಚನೆ ಯಾನ್ ಪಾರ್ಟಿಸಿಪೇಟ್ ಮಲ್ದಿನ ಮೊಕಲೆಗ್ಲ ಮಸ್ತ್ ಇಷ್ಟ ಅಂಡ್ ಅಂಚನೆ ಐತೆ ವರ್ಷಗೊರ ಆಪಿನ ಫೈರ್ ವರ್ಕ್ ಫೆಸ್ಟಿವಲ್ ಎಂಚೋಪುಂಡು ಪಂದು ತೂವಂಬರ್ಕ ಈ ಫೈರ್ ವರ್ಕ್ಸ್ ತೂಯರ ಏತು ಜನ ಬರ್ಪೇರ್ ಪಂಡ ಆ್ಯಕ್ಚುಲಿ ಒಂದು ಸ್ಟಾರ್ಟ್ ಆಪಿನಿ ಈವ್ನಿಂಗ್ 7 o'clock ಅಂಚ ಬಟ್ ಮೂಜಿ 4 ಗಂಟೆಗೆ ಜನ ಕುಲ್ ಬತ್ತದು ಕುಲ್ವೇರು ಜಾಗ ರಿಸರ್ವ್ ಮಲ್ಪರೆ ನಿಕುಲ್ ಮುಲ್ ತೂವೊಲಿ ಕ್ಯಾಮರಾ ಪೂರ ಪತ್ತೊಂದು ಏತೊಂಜಿ ಜನ ಉಂತುದೇರ್ತುಲೆ ಅಕಲೆಗ್ ಬೋಡಿತಿನ ಲೊಕೇಶನ್ಡ್ ಆ್ಯಕ್ಚುಲಿ ಫೈರ್ ವರ್ಕ್ದ ತೂಯರೆ ಮುಲ್ಪ ಒಂಜಿ ಪ್ರಾಪರ್ ಲೊಕೇಶನ್ ಉಂಡು ಬಟ್ ಎಂಕುಲಡೆ ಪೋಂದಿಜ್ಜ ಬಿಕಾಸ್ ಅಲ್ಪ ಕಾರ್ ದಿಯರ್ಲಾವಂದು 8 ಜನ ಉಪ್ಪುವೆರು ಏನಕ್ಕೆ ಅಲ್ಲಿ ಪಟಾಕಿ ಹಾಕೋರು ಐಕ ಮಧ್ಯ ಪಿರೌಡಿ ಕೊಡೆ ಜನ ಪಂಡ ಜನ ಸಾಗರ ಏತ್ ಜನ ಉಲ್ಲೇರ್ ಪಂಡ ತೂಲಿ ನಮ್ಮ ಊರ್ದ ಜಾತ್ರೆ ಉಂಡಲ್ಲ ಅವಳಿ ಒಂಜೊಂಜಿ ಸಿಗ್ನಲ್ ಬುಡ್ನಗಲ ಏತೇತು ಜನ ಬರೋಂದುಲ್ಲೇರ್ತುಲೆ ಒಲ್ಪ ಜಾಗ ತಿಕ್ಕೊಂಡು ಅಲ್ಪ ಉಂತೊಂದು ತುಯ್ಯರೆ ಐಕೋಸ್ಕರ ಪೂರ ಬರೋಂದುಪ್ಪುನು ಎಂಕುಲಂತೂ ಮುಲ್ಪನೆ ರೋಡ್ ಸೈಡ್ ಈ ಲೊಕೇಶನ್ ಉಂತೊಂದ ಬಿಕಾಸ್ ಲಾಸ್ಟ್ ಇಯರ್ಲ ಎಂಕುಲು ಒಂದೇ ಪ್ಲೇಸ್ ಉಂತುದೀನಿ ಎಂಕಲೆ ಗೆಡ್ಡೆ ವ್ಯೂ ಇತ್ತಂಡು ಮುಲ್ಪಡ್ದು ಸೊ ಅಂಚಾದ ಈ ವರ್ಷಲ ಒಂದೇ ಜಾಗನ ಸೆಲೆಕ್ಟ್ ಮಲ್ದ ಮುಲ್ಪಪುರ ಆ್ಯಕ್ಚುಲಿ ಟೈಮ್ ಪಂಡ ಟೈಮ್ 7:30 ಪಂಡ ಕರೆಕ್ಟ್ 7:30ಕ್ಕೆ ಸ್ಟಾರ್ಟ್ ಮಲ್ಪೋಯ್ರು ಅಂಚನೆ 7:30 to 8 ಅರ್ಧ ಗಂಟೆದ ಉಪ್ಪುಂಡು ಮುಲ್ಪ ಎಂಕುಲಿತ್ತೆ ಒಂದು ಎಂಕಲ್ನ ಸಿಟಿ ಯೋಕೋಹಾಮಾ ಸಿಟಿಗೆ ಬೈದಿನಿ ಅಂಚನೆ ಟೋಕಿಯೋಗೆ ಪೂರ ಪೋಂಡ ಒಂದೆರ್ದುಲ ಗ್ರ್ಯಾಂಡ್ ಆದ ಅಲ್ಪ ಸೆಲೆಬ್ರೇಟ್ ಮಲ್ಪೋಯ್ರು ಒಂದು ಪುರ ಮುಲ್ಪ ವರ್ಷಗ ವರ ಆಪಿನತ ಅಂಚಾದ ಜನಕುಲ್ ಮಿಸ್ ಮಲ್ಪುಜೆರು ಪ್ರತಿ ವರ್ಷಲ ಬತ್ತದು ತೂಪೇರು ಇಂಚೆನೆ ಪ್ರತಿಯೊಂಜಿ ಮೇನ್ ಸಿಟಿಟ್ಲ ಈ ಫೈರ್ ವರ್ಕ್ ಫೆಸ್ಟಿವಲ್ನ ಸೆಲೆಬ್ರೇಟ್ ಮಲ್ಪೇರು ಬಟ್ ಒಂದು ಪೂರ ಇಯರ್ಲಿ ಒನ್ಸ್ ಮಾತ್ರ ಆಪಿನಿ ಅಂಚಾದ ಈತ್ ಜನ ಸೇರುವೆರು ఒక ನನೊಂಜಿ ವಿಷಯಲಪ ನೋಡು ಮುಲ್ಪ ಏತೇ ಜನ ಸೇರಿ ಎರಡಲ ಒಂಜಿ ಶಿಸ್ತು ಪನ್ಪಿನ ಉಂಡು ಏರ್ಲ ದಾಲ ಮಿಸ್ಬಿಹೇವ್ ಮಲ್ಪುಜೇರು ಇಜೆಂಡ ಪಿಕ್ ಪಾಕೆಟ್ ಅಂಚಿನ ಪೂರ ದಾಲಲ ನಡಪುಜಿ ಮುಲ್ಪ ಮಸ್ತ್ ಎಡ್ಡೆ ಕಂಟ್ರಿ ಪಂದೆ ಪನೊಲಿ ಆ್ಯಂಡ್ ಸೇಫ್ ಕಂಟ್ರಿ ಉಂದು ಸರ್ರಿ ಜನ ಉಲ್ಲೇರು ಮುಲ್ ತೂವೊಲಿ ಅವಳ ಎಂಕುಲು ಒಂಜಿ 10 ನಿಮಿಷ ಬುಡ್ದು ಇತ್ತೆ ಪಿದಡೊಂದು ಉಪ್ಪುಂಡು ಬಿಕಾಸ್ ಅವೇ ಟೈಮ್ ಮುಗಿನ ತಕ್ಷಣ ಪಿದಡುಂಡ ಪೋಪಿಲಕ ಇಜ್ಜಿ ಅವಳೈತೆ ಎಂಕುಲು ಕೈತಲ್ದ ಟ್ರೈನ್ ಸ್ಟೇಷನ್ ಪೋಂದಿಜ್ಜ ಬಿಕಾಸ್ ಫುಲ್ ರಶ್ ಉಪ್ಪುಂಡು ಅಂಚ ಅದು ಒಂತೆ ನಡತದು ನಾನೊಂಜಿ ಟ್ರೈನ್ ಸ್ಟೇಷನ್ ಪೋಂದಿಲ್ಲ ಅಲ್ಪಡ್ದಿಲ್ಲ ಪೋಯಿ ಅಂದು ಅಂತೂ ಇಂತೂ ಈತು ಜನಕಲ್ನ ನಡುಟ್ ಎಂಕುಲು ಈ ಸತಿಲ ಫೈರ್ ವರ್ಕ್ ಫೆಸ್ಟಿವಲ್ ತುಯ್ಯ ಎಡ್ಡೆ ಇತ್ತುಂಡು ಬಟ್ ಜನ ಮಸ್ತ್ ಬಟ್ ಒಂಜಿ ಪನೋಡು ಈತ ಜನ ಇತ್ತುಂಡಲ್ಲ ಬೆಸ್ಟ್ ಮುಲ್ಪದ ದಾಯ್ಪಂಡ ಏರ್ಲ ಮಿಸ್ಬಿಹೇವ್ ಅಂಚಿನ ಪುರ ದಾಲಲ ಮಲ್ಪುಜೇರು ಏತ ಜನ ಇತ್ತುಂಡಲ್ಲ ಮ್ಯಾನೇಜ್ ಆಪುಂಡು ಮುಲ್ಪ ಸೊ ತುಯ್ಯರತೆ ಎಂಚ ಒಪ್ಪುಂಡು ಮುಲ್ಪದ ಫೈರ್ ವರ್ಕ್ ಫೆಸ್ಟಿವಲ್ ಅಂದು ಎಂಕಲೆಗಂತೂ ಮಸ್ತ್ ಇಷ್ಟ ಒಂದು ವರ್ಷಗ ವರಾನೆ ಆಪಿನಿ ಅಂಚ ಅದು ಪೂರ ಇಡೀ ಸಿಟಿತ ಜನಕ್ಕೂ ಇಡೆಗೆ ಬರ್ಪೇರು ತುಯ್ಯರೆ ಪಂದು ಮಸ್ತ್ ಇಷ್ಟ ಅಂಡ್ ಎಂಕಲೆಗ್ ಎಸ್ ನಿಕಲೆಗ್ಲ ಈ ವಿಡಿಯೋ ಇಷ್ಟ ಆತಂಡು ಪಂದೆ ಎನ್ನುವೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ ಅಂಚನೆ ನೆಕ್ಸ್ಟ್ ನನೊಂಜಿ ವಿಡಿಯೋ ಹೊಡ್ತಿಕ್ಕಗ ಬಾಯ್ ಬಾಯ್